ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಇದು ವಾರ್ತೆದ ವಿವರ. ಗಡಿನಾಡ ಕಬಿ ಕೈಯಾರ ಕಿಂಜಣ್ಣ ರೈಕ್ಲೆನ ನೆಂಪುದ ತಾಣುಗು ಗಡಿ ಪ್ರದೇಶಾಭಿವೃದ್ಧಿ ಯೋಜನೆದಡಿಟ್ಟು 5 ಲಕ್ಷ ರೂಪಾಯಿ ಅನುದಾನನು ಬಿಡುಗಡೆ ಮಲ್ದನಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ವಿ ಸುನೀಲ್ ಕುಮಾರ್ ಪಂತೆರ ಕುಡ್ಲದ ನೆಹರು ಮೈದಾನಡು ಅಂಗಾರೆ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತದ ಕರ್ನಾಟಕ ರಾಜ್ಯೋತ್ಸವ ಲೇಸಿಡ 6 ಪಾತಿರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತದ ನೆಲೆಟ್ ಕುಡ್ಲದ ನೆಹರು ಮೈದಾನಡು ಕರ್ನಾಟಕ ರಾಜ್ಯೋತ್ಸವ ಭಾರಿ ಸಂಭ್ರಮ ನಡೆತಂಡ ಬಾವಟೆಯರಾದ ಮರ್ಯಾದೆ ಸಂದಾಯಿತ ಮಲ್ತದ ಪೊಲೀಸ್ ಗೃಹ ರಕ್ಷಕ ದಳ ಎನ್ಸಿಸಿ ಇಂಚ ಬೇತೆ ಬೇತೆ ಪಟ್ಲಾಮಲಿಡ್ದು ಮರ್ಯಾದೆ ವಂದನೆದೆ ತೊನ್ನ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಬೊಕ ಕನ್ನಡ ಸಂಸ್ಕೃತಿ ಇಲಾಖೆದ ಮಂತ್ರಿ ವಿ ಸುನೀಲ್ ಕುಮಾರ್ ಪಾತಿರ್ದು ರಾಜ್ಯೋತ್ಸವದ ಸಂದೇಶ ಕೊರಿಯರ. ಗಡಿನಾಡ ಕವಿ ಕೈಯಾರ ಕಿಂಜಣ್ಣ ರೈಕ್ಲೆನ ನೆಂಪುದ ತಾಣುಗು ಗಡಿ ಪ್ರದೇಶಾಭಿವೃದ್ಧಿ ಯೋಜನೆದಡಿಟ್ಟು 5 ಲಕ್ಷ ರೂಪಾಯಿ ಅನುದಾನನು ಬಿಡುಗಡೆ ಮಲ್ತದನಂದು ಪಂಡೇರ. ಜಿಲ್ಲೆಗೆ ಕರಿನ 5 ವರ್ಷಲೆಡ್ 21 ಕೋಟಿ ರೂಪಾಯಿ ಬಿಡುಗಡೆ ಮಲ್ತದಂಡ ಕರಿನ ಸಾಲ್ಡ್ 23 ಲಕ್ಷ ರೂಪಾಯಿ ಅನುದಾನ ಬಿಡುಗಡೆ ಮಲ್ತದಂಡ ಇಂಚ ಗಡಿ ಪ್ರದೇಶಾಭಿವೃದ್ಧಿಗೆ ಒತ್ತು ಕೊಡ್ತನೊಂದು ಮಂತ್ರಿ ಸುನೀಲ್ ಕುಮಾರ್ ಪಂಡೇರ. ಕರ್ನಾಟಕ ರಾಜ್ಯ ಮೀಸಲು ಕಳಿಸಿರೋದು ನಗರ ಸಶಸ್ತ್ರ ಮೀಸಲು ವೇದಿಕೆಯ ಮುಂಭಾಗಕ್ಕೆ ಸ್ವಯಂ ಪೂರ್ವ ಉಪನಿರೀಕ್ಷಕರು ಇವರು ವಂದನೆ ನೀಡುತ್ತಾ ತಂಡದ ನಾಯಕಿ ಕುಮಾರಿ ಜ್ಯೋತಿ ಗೂಳಪ್ಪನವರ ಕಾಯಂ ಪೂರ್ವ ಉಪನಿರೀಕ್ಷಕರಿಂದ ಗೌರವ. ಇದೀಗ ವೇದಿಕೆಯ ಮುಂಭಾಗಕ್ಕೆ ಬಾಲಕಿಯರು ನಾಯಕಿ ಕುಮಾರಿ ಲಿಖಿತಾ ಬಂದೇರ ಮುಲ್ಲಕಾಡು ಸರ್ಕಾರಿ ಪ್ರಾಣಿಯ ಮುಂಭಾಗವನ್ನು ದಾಟುತ್ತಿದ್ದಾರೆ. ವಿದ್ಯಾರ್ಥಿಗಳ ತಂಡದ ಕೊನೆಯಲ್ಲಿ ವಿವಿಧ ಕಾಲೇಜುಗಳ ವಿದ್ಯಾರ್ಥಿಗಳು ಭಾಗವಹಿಸ್ತಾ ಇದ್ದಾರೆ. ಕನ್ನಡದ ಮೇಲೆ ಇರುವಂತಹ ಪ್ರೀತಿಯ ಕಾರಣಕ್ಕೆ ಕನ್ನಡವೇ ಉಸಿರು ಅನ್ನುವಂತ ಚಟುವಟಿಕೆಯನ್ನ ಗಮನದಲ್ಲಿಟ್ಟುಕೊಂಡು ಕನ್ನಡದ ಬದ್ಧತೆಯನ್ನ ಪ್ರದರ್ಶಿಸುವಂತಹ ಕಾರ್ಯವನ್ನ ಬಹಳ ದೊಡ್ಡ ಪ್ರಮಾಣದಲ್ಲಿ ನಮ್ಮ ಸರ್ಕಾರ ನಿರಂತರವಾಗಿ ಮಾಡ್ತಾನೆ ಬಂದಿದೆ. ಆ ಹಿನ್ನೆಲೆಯಲ್ಲಿ 10 ಚಟುವಟಿಕೆಗಳನ್ನ ಕನ್ನಡದ ಕುರಿತಂತೆ, ಕನ್ನಡದ ಭಾಷೆಯ ಕುರಿತಂತೆ, ಕನ್ನಡದ ಸಂಸ್ಕೃತಿಯ ಕುರಿತಂತೆ ನಮ್ಮ ಸರ್ಕಾರ ಮಾಡ್ತಾನೆ ಬಂದಿದೆ. ಉಳಿದೆಲ್ಲ ರಾಜ್ಯಗಳಿಗಿಂತ ಕನ್ನಡ ಅತ್ಯಂತ ಭಿನ್ನವಾಗಿರುವಂತಹ ರಾಜ್ಯ. ಸಾಹಿತ್ಯ ಕ್ಷೇತ್ರದಲ್ಲಿ, ಸಾಂಸ್ಕೃತಿಕ ಕ್ಷೇತ್ರದಲ್ಲಿ ಉದಾತ್ತವಾದಂತಹ ಸಾಧನೆಯನ್ನು ಮಾಡಿರುವಂತಹ ರಾಜ್ಯಗಳ ಪೈಕಿ ಮುಂಚೂಣಿಯಲ್ಲಿ ನಿಲ್ಲುವಂತದ್ದು ಕರ್ನಾಟಕ. ಕನ್ನಡ ಅನ್ನುವಂಥದ್ದು ನಮ್ಮೆಲ್ಲರಿಗೂ ಕೂಡ ಹೆಮ್ಮೆಯ ಸಂಗತಿ. ಕುಡ್ಲದ ಮೇಯರ್ ಜಯಾನಂದ ಅಂಚನ್, ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್, ವಿಧಾನಸಭೆಯ ಎದುರು ಪಕ್ಷದ ಒತ್ತು ನಾಯಕರು ಯುಟಿ ಖಾದರ್, ಶಾಸಕರ ವೇದವ್ಯಾಸ ಕಾಮತ್, ಡಾಕ್ಟರ್ ಭರತ್ ಶೆಟ್ಟಿ, ಉಮಾನಾಥ ಕೋಟ್ಯಾನ್, ವಿಧಾನ ಪರಿಷತ್ ಸದಸ್ಯರು ಪ್ರತಾಪ ಸಿಂಹ ನಾಯಕ್ ಬಕ ಹರೀಶ್ ಕುಮಾರ್ ಪಾಲ್ಗೊಂಡರ. ಭೂತಾರಾಧನೆದ ಕೋಕ್ರಾ ಸಾಲಿಯನ್ ಮಾರೂರು, ಸೇಸಪ್ಪ ಬಂಗೇರ ಮಂಜನಾಡಿ, ಮರ್ದದ ಪಂಡಿತರು ಗಣೇಶ್ ಪಂಡಿತ್ ಉಳ್ಳಾಲ, ಯಕ್ಷಗಾನ ರಂಗದ ಅಚ್ಯುತ ಮಾರ್ನಾಡ್, ವೈದ್ಯಕೀಯ ರಂಗದ ಡಾಕ್ಟರ್ ಹಬೀಬ್ ರೆಹಮಾನ್ ಕುಡ್ಲಾ, ಪತ್ರಿಕೋದ್ಯಮ ಕ್ಷೇತ್ರದ ವಿಲ್ಫಿ, ವೆಂಕಟೇಶ್ ಬಂಟ್ವಾಳ, ಶಶಿಧರ ಪೊಯ್ಯತ ಬೇಲಿ ಇಂಚ 34 ಜನ ಸಾಧಕರಿಗೆ ಬಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘ ಸೇರಿದ ಒಟ್ಟು ಇರುವ ಸಂಘ ಸಂಸ್ಥೆಗಳಿಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊಡ್ತು ಮರ್ಯಾದೆ ಮಲ್ತೇರ. ಬೇತೆ ಬೇತೆ ಜನಪ್ರತಿನಿಧುಲು ಪ್ರಭಾರ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕುಮಾರ್ ಬೊಕ ಬೇತೆ ಬೇತೆ ಅಧಿಕಾರುಲು ಪಾಲ್ಗೊಂಡರ. ಶಾಲೆದ ಜೋಕ್ಲೆಡ್ದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮುರಿದು ಬತ್ತಂಡ. ಒಡಿಪು ಜಿಲ್ಲೆಡ್ 87ನೇ ವರ್ಷದ ಕನ್ನಡ ರಾಜ್ಯೋತ್ಸವ ಗೌಚಿಡ್ ನಡೆತಂಡ. ಒಡಿಪುದ ಅಜ್ಜರಕಾಡು ಮಹಾತ್ಮ ಗಾಂಧಿ ಮೈದಾನಡು ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಎಸ್ ಅಂಗಾರ ಬಾವುಟೆಯರಾದ ಮರ್ಯಾದೆ ಸಂದಾಯರು. ಒಡಿಪು ಜಿಲ್ಲೆಡ್ 87ನೇ ವರ್ಷದ ಕನ್ನಡ ರಾಜ್ಯೋತ್ಸವ ಗೌಜಿಡ್ ನಡೆತಂಡ. ಒಡಿಪುದ ಅಜ್ಜರಕಾಡು ಮಹಾತ್ಮ ಗಾಂಧಿ ಮೈದಾನಡು ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಎಸ್ ಅಂಗಾರ ಬಾವುಟೆಯರಾದ ಮರ್ಯಾದೆ ಸಂದಾಯರ. ಬೇತೆ ಬೇತೆ ಪಟ್ಲಾಮದ ಮರ್ಯಾದೆ ಸಂದಾಯ್ತದೆ ತೊನ್ನ ಮಂತ್ರಿಯರು ಪಥ ಸಂಚಲನ ತುಯ್ಯರ. ಜಿಲ್ಲೆದ ಬೇತೆ ಬೇತೆ ಕ್ಷೇತ್ರಲಿನ 34 ಜನ ಸಾಧಕರಿಗೆ ಬಕ ಸಾಮಾಜಿಕವಾದ ಗುರ್ತ ಮಲ್ತೊನ್ನ ಸಂಗೊಲೆಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊಡ್ದು ಮರ್ಯಾದೆ ಮಲ್ತೆರ. ಬೇತೆ ಬೇತೆ ಶಾಲೆದ ಜೋಕ್ಲೆಡ್ ಕನ್ನಡ ಪದ ಮೂರ್ದು ಬತ್ತಣ. ಜಿಲ್ಲಾ ಸಶಸ್ತ್ರ ಮೀಸಲು ಪಡೆ ಪೊಲೀಸ್ ಇಲಾಖೆ ಪ್ರೌಢಶಾಲೆ ಅಚ್ಚರಕಾಡು ಬಾಲಕಿಯರಿಂದ ಗೌರವ ರಕ್ಷೆ. ಉಡುಪಿ ಇವರಿಂದ ಸಚಿವರಿಗೆ ಇವರಿಂದ ಗೌರವ ವಂದನೆ. ಒಳನಾಡು ಜಲ ಸಾರಿಗೆ ಸಚಿವರು ನಮ್ಮ ನೆಚ್ಚಿನ ಪ್ರೀತಿಯ ಉಡುಪಿ
ಎರಡನೇ ಯಾದಿಯಲ್ಲಿ ಸತೀಶ್ ಎನ್ ಅಗ್ನಿಶಾಮಕ ಅಧಿಕಾರಿ ಇವರ ನೇತೃತ್ವದಲ್ಲಿ ಅಗ್ನಿಶಾಮಕ ದಳ ಉಡುಪಿ ಇವರಿಂದ ಇದೀಗ ಗೌರವ ವಂದನಾ ಕಾರ್ಯಕ್ರಮ. ಅದೇ ರೀತಿ ಪೂರ್ಣಪ್ರಜ್ಞಾ ಕಾಲೇಜು ಉಡುಪಿ ನಾವೆಲ್ ಕಿಂಗ್ ಎಲ್ವಿಸ್ ಇವರ ನೇತೃತ್ವದಲ್ಲಿ ಶಾಲೆಯ ವಂದನೆ ಮಾಡಿ ಕೆ ಮಂಜಪ್ಪ ಸುವರ್ಣ ದಯಾನಂದ ಶೆಟ್ಟಿ ಅವರಿಗೆ ತಮ್ಮೆಲ್ಲರ ಒಂದು ಗಟ್ಟಿಯಾದ ಚಪ್ಪಾಳೆಯ ಮೂಲಕ ಶ್ರೀ ಗಣೇಶ್ ನಾಯ್ಕ ಆಡಳಿತದಿಂದ ನೀಡುವ ಗೌರವ ಸನ್ಮಾನ ಟೀಮ್ ನೇಷನ್. ಕನ್ನಡಿಗರ ಒತ್ತಾಸೆಯಂತೆ ಶಾಸ್ತ್ರೀಯ ಭಾಷೆ ಸ್ಥಾನಮಾನವನ್ನು ಕನ್ನಡ ಭಾಷೆಯು ಪಡೆಯುವ ಸಂದರ್ಭ ನಮ್ಮ ಭಾಷೆಯದಾಗಿದೆ. ಭಾರತದಲ್ಲಿ ಶಾಸ್ತ್ರೀಯ ಭಾಷೆಯ ಗೌರವವನ್ನು ಪಡೆದ 6 ಭಾಷೆಗಳಲ್ಲಿ ಕನ್ನಡ 3ನೇಯದು ಎಂದು ಅಭಿಮಾನದಿಂದ ಹೇಳಬೇಕಾಗಿದೆ. ಸತ್ಯವಾಗಿರುವುದು ಒಗ್ಗಟ್ಟು. ಒಕ್ಕಲಿಗ, ಲಿಂಗಾಯತ, ಬೇಡ, ಕುರುಬ, ಬ್ರಾಹ್ಮಣ, ದಲಿತ, ಮುಸಲ್ಮಾನ, ಕ್ರೈಸ್ತನ್ ಎಂಬ ಭೇದ ಭಾವವಿಲ್ಲದೆ ಎಲ್ಲ ಕನ್ನಡದ ಜನ ಕನ್ನಡದ ಉಳಿವು ಬೆಳವಣಿಗೆಗಾಗಿ ಒಂದಾಗುವುದು ತೀರಾ ಅಗತ್ಯ. ನಮ್ಮ ನಾಡು ನುಡಿಯ ಅಸ್ಮಿತೆಯನ್ನು ಉಳಿಸಿ ಬೆಳೆಸುವಲ್ಲಿ ಸರ್ಕಾರವು ಕಾಲಕಾಲಕ್ಕೆ ಸೂಕ್ತ ಕ್ರಮಗಳನ್ನು ಕೈಗೊಳ್ಳುತ್ತಿದೆ. ಕೆಲಸಾದ ಅಪ್ಪೆಲ್ಲಡೆ ಪೋದು ಬರ್ಪೆಂದು ಪಂಡದು ಪೋಯಿನ ವಿಟ್ಲ ಪಡ್ನೂರು ಗ್ರಾಮದ ಕವಿತಾ ಪನ್ಪನ ಪುಂಜು ತೋಜಂದ್ಯಾಯನ ಬಗೆಟ್ ಕಂಡನೆ ನಾಗೇಶ್ ವಿಟ್ಲ ಪೊಲೀಸರಿಗೆ ದೂರು ಕೊಡ್ತಿದ್ದೇರ. ಪೊಲೀಸರು ಪುಂಜೋನು ಮುಡಿಪು ಕೈತಲು ನಾಡ್ಪತ್ತಿದ್ದೇರ. ಕೆಲಸಾದ ಅಪ್ಪೆಲ್ಲಡೆ ಪೋದು ಬರ್ಪೆಂದು ಪಂಡದು ಪೋಯಿನ ವಿಟ್ಲ ಪಡ್ನೂರು ಗ್ರಾಮದ ಕವಿತಾ ಪನ್ಪನ ಪುಂಜು ತೋಜಂದ್ಯಾದ ಅಡ್ದು ಬೊಕ್ಕ ತೂಚಿದ ಬೈದೇರ. ಬೊಡದಿ ತೋಜಂದ್ಯಾಯನ ಬಗೆಟ್ ಖಂಡನೆ ವಿಟ್ಲ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತಿದ್ದೇರ. ಬಂಟ್ವಾಳ ತಾಲೂಕು ವಿಟ್ಲ ಪಡ್ನೂರು ಗ್ರಾಮದ ಕೊಡಂಗೈ ಕಡುಬುದ ನಾಗೇಶ್ ಪನ್ಪನರ್ನ ಬಡಿದೆ 29 ವರ್ಷದ ಕವಿತಾ ತೋಜಂದ್ಯಾದಿದ್ದೇರ. ವಿಟ್ಲದ ಸ್ವೀಟ್ಸ್ ಅಂಗಡಿಡ್ ಕೆಲಸ ಮಂತೊಂದಿತ್ತಿನ ಕವಿತಾ ಅಕ್ಟೋಬರ್ 29 ಕೆಲಸ ಮುಗಿತದ ಅಪ್ಪೆಲ್ಲಡೆ ಪೋಪೆಂದು ಖಂಡನೆಯಕ್ಕೆ ತಿರಿಪದ ಪೋದಿತ್ತರ. ರಾತ್ರಿ ಅಂಡಲ ಅಪ್ಪೆಲ್ಲಡೆ ಮುಟ್ಟಂದಿ ನಡೆದವರ ಅಣ್ಣೆ ಗಿರೀಶ್ ಬಾವಗ ಫೋನ್ ಮಂತದ ಸಂಗತಿ ತಿರಿಪಾದಿರ. ಅಪಗನೆ ನಾಗೇಶ್ ಬುಡಿದಿ ಪೋಯಿನ ಸಾದಿಡೆ ನಾಡೊಂದು ಪೋದು ಬೊಕ್ಕ ಸಂಬಂಧ ದಕ್ಲ ಇಲ್ಲಟ್ಲ ಉಲ್ಲೆರಂದ ನಾಡ್ದೇರ. ಐಡ್ದು ಬೊಕ್ಕ ವಿಟ್ಲ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತೇರ. ವಿಟ್ಲ ಪೊಲೀಸರು ಮುಡಿಪು ಕೈತಲ್ ಪುಂಜೋನು ನಾಡ್ದು ಪತ್ತದೇರ. 2017 ಬೆಳ್ತಂಗಡಿ ಕಳಿಯ ಗ್ರಾಮದ ರೇಷ್ಮೆ ರೋಡ್ ಪನ್ಪುನವಲು ದುಂಬುದ ಬಗೆಟ್ ಪ್ರದೀಪ್ ಪನ್ಪುನರಿನ್ ಕೆರ್ನ ಕೇಸಡ್ ದಿನೇಶ್ ನ್ಯಾಯ ತರ್ಪು ಪನ್ಪುನಾಯೆ ಅಪರಾಧಿಂದ ತೀರ್ಪು ಕೊರ್ನ ವಂಜನೆ ಹೆಚ್ಚಿಗೆ ಜಿಲ್ಲಾ ಬೊಕ್ಕ ಸತ್ರ ಕೋರ್ಟ್ ಸಾಕ್ಷಿ ಆಧಾರ ಪ್ರಕಾರ ಅಪರಾಧಿಗೆ ಜೀವಾವಧಿ ಶಿಕ್ಷೆ ಬೊಕ್ಕ 10,000 ರೂಪಾಯಿ ದಂಡ ಪಾಡ್ದಂಡ. 2017 ಬೆಳ್ತಂಗಡಿ ಕಳಿಯ ಗ್ರಾಮದ ರೇಷ್ಮೆ ರೋಡ್ ಪನ್ಪನವಲು ದುಂಬುದ ಬಗೆಟ್ ಪ್ರದೀಪ್ ಪನ್ಪನರನ್ ಕೆರ್ನ ಕೇಸರ್ ದಿನೇಶ್ ನ್ಯಾಯ ತರ್ಪು ಪನ್ಪನಾಯಿ ಅಪರಾಧಿಂದ ತೀರ್ಪು ಕೊರ್ನ ವಂಜನೆ ಹೆಚ್ಚಿಗೆ ಜಿಲ್ಲಾ ಬೊಕ್ಕ ಸತ್ರ ಕೋರ್ಟ್ ಸಾಕ್ಷಿ ಆಧಾರ ಪ್ರಕಾರ ಅಪರಾಧಿಗೆ ಜೀವಾವಧಿ ಶಿಕ್ಷೆ ಬೊಕ್ಕ 10,000 ರೂಪಾಯಿ ದಂಡ ಪಾಡ್ದಂಡ. 2017 ನವೆಂಬರ್ 24 ಆರೋಪಿ ದಿನೇಶ್ ಪನ್ಪನಾಯಿ ಕಳಿಯ ಗ್ರಾಮದ ರೇಷ್ಮೆ ರೋಡ್ ಕೈತಲ್ ಮಧ್ಯಾಹ್ನ ವಂಜರೆತ ಪೊಡ್ತುಡು ಪ್ರದೀಪ್ ಪನ್ಪನರೆನ್ ತೂದು ದುಂಬುದ ಬಗೆಟ್ ಕೆರ್ಪುನ ಉದ್ದೇಶದಿ ಒಂದು ಪ್ರದೀಪನ ಕೈಯಸಡ್ ಟಿಪ್ಪರ್ ಲಾರಿದಡೆಲೆತ್ತದು ಬೊಡ್ಚಾಂದಿನ ನೆಡ್ದು ಕರ್ಬದಲ್ಲಿ ವರ್ಡ್ ಪ್ರದೀಪನ ತರೆಕ್ ಬಲವೇನ ಪೆಟ್ಟು ಪಾಡ್ದು ಕೆಡ್ದಿತ್ತೆ. ಈ ಬಗ್ಗೆ ಟಪಗ ಬೆಳ್ತಂಗಡಿ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿತ್ತಂಡ. ಪಟ್ಲ ಫೌಂಡೇಶನ್ ಕುಡ್ಲದ ಕುಡ್ಲ ನಗರ ಘಟಕದ 4ನೇ ವರ್ಷದ ಸಂಭ್ರಮ ಬೊಕ್ಕ ಹೊಸ ಪದಾಧಿಕಾರುಲು ಅಧಿಕಾರದೆತ್ತೊನ್ನ ಲೇಸ್ ಕುಡ್ಲದ ಪ್ರಭವನೊಡ್ ನಡತಂಡ. ಕ್ರೆಡೈ ಕುಡ್ಲದ ದುಂಬುದ ಗುರ್ಕಾರ್ಯರು ಸಾಮಾಜಿಕ ಧಾರ್ಮಿಕ ನಾಯಕರ ಪುಷ್ಪರಾಜ ಜೈನ್ ಗುರ್ಕಾರ್ಮೆ ವಹಿಸಿದ ಲೇಸನ್ನು ಉದಿಪನ ಮಲ್ತಿರ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಕುಡ್ಲದ ಕುಡ್ಲ ನಗರ ಘಟಕದ 4ನೇ ವರ್ಷದ ಸಂಭ್ರಮ ಬೊಕ್ಕ ಹೊಸ ಪದಾಧಿಕಾರುಲು ಅಧಿಕಾರದೆತ್ತೊನ್ನ ಲೇಸು ಕುಡ್ಲದ ಪ್ರಭವನೊಡ್ ನಡತಂಡ. ಪ್ರಧಾನ ಕಾರ್ಯಂತರ ಕೃಷ್ಣ ಶೆಟ್ಟಿ ತಾರೇಮಾರ್ ಸರ್ವೆರೆಲ್ಲ ಎತ್ಕೊಂಡಿರ. ಕ್ರೆಡೈ ಕುಡ್ಲದ ದುಂಬುದ ಗುರ್ಕಾರ್ಯರು ಸಾಮಾಜಿಕ ಧಾರ್ಮಿಕ ನಾಯಕರು ಪುಷ್ಪರಾಜ ಜೈನ್ ಗುರ್ಕಾರ್ಮೆ ವಹಿಸಿದ ಲೇಸನ್ನು ಉದಿಪನ ಮಲ್ತಿರ. ಪುಷ್ಪರಾಜ ಜೈನ್ ಪಾತಿರ್ದು ತುಳುನಾಡದ ಯಕ್ಷಗಾನ ಕಲೆ ಸಂಸ್ಕೃತಿನ ಒರಿಪಾವನವಲು ಈ ಘಟಕದ ಹೊಸ ಗುರ್ಕಾರಿ ತಾರನಾಥ ಶೆಟ್ಟಿ ಗೆಲ್ಮೆ ಪಡವಡ ಸಾಮಾಜಿಕ ಕಾರ್ಯಕರ್ತರು ಸಂಘಟಕರಾದ ಉಪ್ಪನ ಅರೆಡ ಸಂಘಟಕರೆಡ ಉಪ್ಪನ ಮಾತಾಗುಣಲ ಉಂಡೊಂದು ಪಣ್ಣಿನಾರು ಹೊಸ ಪದಾಧಿಕಾರಿಗಳಿಗೆ ಎಡ್ಡಿಪ್ಪು ಬಯಕೆಯರ. ಸಮಾಜ ಚಿಂತಕರಿದ್ದಾರೆ. ಇವತ್ತು ಸಭಾಂಗಣದಲ್ಲಿರ್ಬೋದು, ವೇದಿಕೆಯಲ್ಲಿರ್ಬೋದು, ಎಲ್ಲರೂ ಅನೇಕ ಸಂಘಟಕರು, ದೊಡ್ಡ ದೊಡ್ಡ ವ್ಯಕ್ತಿಗಳು ಇವತ್ತು ಈ ಕಾರ್ಯಕ್ರಮದಲ್ಲಿ ಭಾಗ ಪಡೆದಿದ್ದಾರೆ. ಇದು ಯಾಕೆ ಅಂತ ಹೇಳಿದರೆ, ಇವತ್ತು ಇಂಥ ಕಲೆಯನ್ನು, ಇಂಥ ಸಂಸ್ಕೃತಿಯನ್ನು ನಾವು ಉಳಿಸುವವರ ಬೆನ್ನ ಹಿಂದೆ ನಾವಿದ್ದೇವೆ.
ನಿಮಗೆ ಸಹಕಾರಿಯಾಗಿ ನಿಮ್ಮೊಟ್ಟಿಗೆ ಇದ್ದೇವೆ ಅಂತ ಹೇಳುವುದನ್ನು ತೋರಿಸಿಕೊಡುವುದಕ್ಕಾಗಿ ಇಲ್ಲಿ ಇಷ್ಟೊಂದು ಜನ ಬಂದಿದ್ದಾರೆ ಅಂತ ನಾನು ಭಾವಿಸಿದ್ದೇನೆ. ಮಲ್ಲಪಿನ್ನರು ಜಿಲ್ಲೆದ ಪುದರ್ಪೋಯಿ ವಾರ್ತಾಮಾಣಿ ಮನೋಹರ ಪ್ರಸಾದ್ ಪಾತ್ರದ ಅಧಿಕಾರ ಪನ್ಪನೋ ಪಿಲಿತಮಿತ್ತು ಸವಾರಿಂದ ಹಿರಿಯರ ಪಣ್ಣಿನ ಪಾತ್ರ ನೆಂಪು ಮಲ್ತೊಂದು ಅಧಿಕಾರ ಬುಡ್ನಿರ್ದು ಬೊಕ್ಕಲ ನಮ್ಮ ಕರ್ತವ್ಯ ಅವ್ಯ ಸ್ವಾತಂತ್ರ್ಯ ಉರಿಪಾಂಡ ಸಾರ್ಥಕ ಎಳ್ಯ ಪ್ರಾಯುಡು ಎಂಕ್ಲನ ಹೃದಯಗೂ ಮುಟ್ಟು ನಂಚಿನ ಹೃದಯನು ಬೊಟ್ಟುದು ಲಕ್ಕಾಯಿ ನಾವು ಕರ್ಣನ ವೇಷ ಅಂದು ಪಂಡ್ಯರ. ಪಟ್ಲ ಸತೀಶ ಭಾಗವತರು ಹೇಗೆ ನೋಡಿ ಅವರ ವ್ಯಕ್ತಿತ್ವ. ನಮ್ಮ ಪಟ್ಲ ಸತೀಶ ಭಾಗವತರು ಹಾಡಿದರೆಂದರೆ ಕಲಿಯುಗ ಕೃತಯುಗ ಆಗುವುದು, ಕಲಿಯುಗ ತ್ರೇತಾಯುಗ ಆಗುವುದು, ಕಲಿಯುಗ ದ್ವಾಪರ ಆಗುವುದು, ಕಲಿಯುಗ ದಾನ ಧರ್ಮದ ಗಾನ ಗಂಧರ್ವನ ಯುಗ ಆಗುವುದು ಸತೀಶ್ ಅಣ್ಣನವರೆಂತ ಹೇಳಿ. ನನ್ನ ಹತ್ರ ಬೇರೆ ಮಾತಿಲ್ಲ ತಮ್ಮ ಬಗ್ಗೆ ಹೇಳಿ. ಕೃಷ್ಣ ಹೇಳ್ತಾನೆ, ನೀನು ಪಾಂಡವರ ದೊಡ್ಡಣ್ಣ, ನೀನು ಪಾಂಡವರ ಕಡೆಗೆ ನೀನು ಬಂದರೆ ಪಾಂಡವರು ಕೌರವರು ಎರಡೂ ಕಡೆಯಿಂದ ನಿನ್ನ ಆಳುಗಳಾಗ್ತಾರೆ. ನೀನು ಚಕ್ರವರ್ತಿಯಾಗಿ ಮೆರೀತಿ. ನಮ್ಮಲ್ಲಿ ಇವತ್ತು ಪಕ್ಷಾಂತರ ಮಾಡಲಿಕ್ಕೆ ಅಷ್ಟೆಲ್ಲ ಬೇಡಪ್ಪ, ಗೊತ್ತಲ್ಲ ನಿಮಗೆ. ಒಂದು ಸಣ್ಣ ಕಾರ್ಯದರ್ಶಿಯೂ ಬೇಡ, ಕಾರ್ಯಕಾರಿ ಮಾಡಿದ್ರು ಬೆಳಿಗ್ಗೆ ಪಕ್ಷಾಂತರ ಆಗಿ ಬಿಡ್ತದೆ. ನೋಡಿ, ಇವ ರಾಜ್ಯ ಕೊಡ್ತೇನೆಂದ್ರು ಕೇಳಲಿಲ್ಲ. ಮರುಳು ಮಾಧವ ನಿನಗೆ ಹುಚ್ಚು, ಮಹಿಯ ರಾಜ್ಯದ ಸಿರಿಗೆ, ಈ ರಾಜ್ಯದ ಸಂಪತ್ತಿಗೆ ನಾನು ಸೋಲುವನಲ್ಲ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ತಾಪಕ ಗುರ್ಕಾರ್ಯರು ಸತೀಶ್ ಶೆಟ್ಟಿ ಪಟ್ಲ ಪಾತಿರ್ದ ಎಂಕ್ಲಿನ ಫೌಂಡೇಶನ್ದ ಆತ್ಮೀಯರು ಮನೋಹರ ಪ್ರಸಾದ್ ಸಮರ್ಥ ಪತ್ರಕರ್ತರಾದ ಜನಮಾನಸುಡು ಉಂತನಾರು ಈ ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತನ್ನು ಪೆರ್ಮೆದ ಸಂಗತಿಯಿಂದ ಮೆಚ್ಚುಗೆ ತೆರಿಪಾಯರು. ತಾರಣ ಶೆಟ್ಟರ ಬಗ್ಗೆ ಮಂಗಳೂರಿನ ಪರಿಸರದ ಎಲ್ರಿಗೂ ಗೊತ್ತು, ತಾರಣ ತನ್ನ ಹೇಗೆ ಅಂತ. ಅಂಥವರು ನಮ್ಮ ಫೌಂಡೇಶನ್ನ ಈ ಮಂಗಳೂರು ಘಟಕದ ಒಂದು ಜವಾಬ್ದಾರಿಯನ್ನು ತಗೊಳ್ತಾ ಇರುವುದು ನಮಗೆಲ್ಲರಿಗೂ ಸಂತೋಷ ಆಗಿದೆ. ನಿಮ್ಮೆಲ್ಲರ ಆಶೀರ್ವಾದ ಇರಲಿ. ಫೌಂಡೇಶನ್ನ ಕೆಲಸ ಕಾರ್ಯಗಳಿಗೆ ನಿಮ್ಮೆಲ್ಲರ ಸಹಕಾರ ನಮಗೆ ಬೇಕು. ಬೇರೆ ಬೇರೆ ಘಟಕದ ಪದಾಧಿಕಾರಿಗಳು, ಧರ್ಮಸ್ಥಳದಿಂದ ಭುಜಬಲಿಯವರಿದ್ದಾರೆ, ವಿಟ್ಲ ಘಟಕದಿಂದ ಪೋಪ್ಶೆಟ್ಟಿಯವರಿದ್ದಾರೆ, ಬೇರೆ ಬೇರೆ ಘಟಕಗಳ ಪದಾಧಿಕಾರಿಗಳು ಕೂಡ ನಮ್ಮ ಜೊತೆ ಸೇರಿಕೊಂಡಿದ್ದೀರಿ. ತಾರಣ ತನ್ನ ನಿಮಗೆ ನಾವೆಲ್ಲರೂ, ನಿಮಗೆ ನಾವಿದ್ದೇವೆ, ನಮಗೆ ನೀವಿದ್ದೀರೆಂಬ ವಿಶ್ವಾಸ ಇದೆ. ನಾವೆಲ್ಲರೂ ಒಟ್ಟು ಸೇರಿ ಕಲಾ ಸೇವೆಯಲ್ಲಿ ಕಲಾ ಸರಸ್ವತಿ ಸೇವೆಯನ್ನು ಮಾಡೋಣ ಅಂತ ಹೇಳುತ್ತಾ, ಈಟ್ನೆಟ್ಟ ಫೌಂಡೇಶನ್ ಕುಡ್ಲಾ ನಗರ ಘಟಕದ ಗುರ್ಕಾರ್ಯರಾದಿತ್ಯನ ಪ್ರದೀಪ್ ಆಳ್ವ ಕದ್ರಿ ಹೊಸ ಗುರ್ಕಾರ್ಯರು ತಾರ್ನಾಥ್ ಶೆಟ್ಟಿ ಬೋಳರ ಮೇರೆಗೆ ಅಧಿಕಾರ ಕೈಪಗತಿರ. ಯಕ್ಷಗಾನ ರಂಗದ ಸಾಧಕರಿಗೆ ಮರ್ಯಾದೆ ಬೊಕ್ಕ ಅಧಿಕಾರ ಮುಗಿತಿನ ಬೊಕ್ಕ ಅಧಿಕಾರದೆತ್ತೊನ್ನ ಗುರ್ಕಾರ್ಯರಿಗೆ ಮರ್ಯಾದೆ ಸಂದಾಯ್ತ ಮಲ್ತಿರ. ಧಾರ್ಮಿಕ ಕ್ರೀಡಾ ನಾಯಕರ ಜಗದೀಶ್, ಸಂಘಟಕರ ನಿಟ್ಟೆಗುತ್ತು ರವಿರಾಜ ಶೆಟ್ಟಿ, ಕಾಸರಗೋಡು ಕನ್ನಡ ಸಿನಿಮಾ ತಯಾರು ಮಲ್ತಿನ ರವಿ ರೈ ಕಳಶ, ಸಂಘಟಕರು ಧಾರ್ಮಿಕ ನಾಯಕರು ಪುರುಷೋತ್ತಮ ಭಂಡಾರಿ ಅಡ್ಯಾರ್, ಫೌಂಡೇಶನ್ ಕೇಂದ್ರ ಸಮಿತಿ ಕೋಶಾಧಿಕಾರಿ ಸುರೇಶ್, HMS ರಾಷ್ಟ್ರೀಯ ಒತ್ತುಗುರ್ ಕಾರ್ಯರ ಸುರೇಶ್ ಚಂದ್ರ ಶೆಟ್ಟಿ, ಭಾರತಿ ಬಿಲ್ಡರ್ಸ್ ದ ಲೋಕನಾಥ್ ಬೆನ್ನಿರಾದ ಪಾಲ್ಪಡೆದಿದ್ದರು. ಕದ್ರಾ ನವನೀತ ಶೆಟ್ಟಿ ಬೊಕ್ಕ ಸಾಯಿಲ್ ರೈ ಕಾರ್ಯಕ್ರಮ ಸುತ್ತಾಡ್ತಿರ. ಸುರತ್ಕಲ್ ಬಂಟೆರ್ನ ಭವನಡು ಶಾಸಕರು ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ದುಂಬಾಳ್ತೆಡ್ ಸರ್ಕಾರದ ಬೇತೆ ಬೇತೆ ಇಲಾಖೆಲಿನ ಜತೆ ಸೇರಿಗಿಡ್ದಿವನ್ನ ಜನಸ್ಪಂದನ ಕಾರ್ಯಕ್ರಮಕ್ಕೂ ಪಾಡ್ದಿನ ಬ್ಯಾನರ್ನ ಕಿಡಿಗೇಡಿಲು ಪಡ್ತು ಪಾಡ್ನ ಸಂಗತಿ ನಡೆತದಂಡ. ಸುರತ್ಕಲ್ ಬಂಟೆರ್ನ ಭವನಡು ಶಾಸಕರ ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ದುಂಬಾಳ್ತೆಡ್ ಸರ್ಕಾರದ ಬೇತೆ ಬೇತೆ ಇಲಾಖೆಲಿನ ಜತೆ ಸಿರಿಗಿಡ್ದಿವನ್ನ ಜನಸ್ಪಂದನ ಕಾರ್ಯಕ್ರಮಕ್ಕೂ ಪಾಡ್ದಿನ ಬ್ಯಾನರ್ನ ಕಿಡಿಗೇಡಿಲು ಪಡ್ತುಪಾಡ್ನ ಸಂಗತಿ ನಡೆತದಂಡ. ಕುಡ್ಲಾ ನಗರ ಉತ್ತರ ಮಂಡಲ ಬಿಜೆಪಿ ಯುವ ಮೋರ್ಚಾ ಗುರುಕಾರ್ಯರು ಭರತ್ ರಾಜ್ ಕೃಷ್ಣಾಪುರ ಅರೆನ ಪುದರ್ ಬೊಕ್ಕ ಪಟ ಇತ್ತದ ಫ್ಲೆಕ್ಸ್ ಪಾಟ್ ಪಾದಿತ್ಯರ ಅವಿನೇರೋದನ್ನ ಪಡ್ತುಪಾಡ್ದಿರ. ಈ ಬಗೆಟ್ ಬಿಜೆಪಿ ಯುವ ಮೋರ್ಚಾ ಮಹಾಶಕ್ತಿ ಕೇಂದ್ರದ ಸುರತ್ಕಲ್ದ ಗುರುಕಾರ್ಯರು ಹರಿಪ್ರಸಾದ ಶೆಟ್ಟಿ ಬೊಕ್ಕ ಪಕ್ಷದ ಕಾರ್ಯಕರ್ತರು ಸುರತ್ಕಲ್ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತಾರೆ. ಕೃಷ್ಣಾಪುರ 7ನೇ ಬ್ಲಾಕ್ ಬಸ್ ಸ್ಟ್ಯಾಂಡ್ ಎದುರು ಪಾಡ್ದಿನ ಫ್ಲೆಕ್ಸ್ಡ್ ಭರತ್ ರಾಜ್ ಕೃಷ್ಣಾಪುರ ಪಟಕು ಒವ್ವ ಐದುಡು ತಪ್ಪು ಗುರ್ತ ಗುಣಿಸುರಿ ತಡಗಿಡ್ದೇರ ಒಂದು ಮುಂದುವೆ ಚಾಗಿಡರನ್ ಕೆರಿಯರ್ಲ ಪ್ರಯತ್ನ ನಡೆದಿತ್ತಂಡು. ಈ ಗುರ್ತ ತುನಗ ಜೋಗ ಅಪಾಯ ಉಂಡೊಂದು ಸಂಶಯ ಮೂಡುಂಡು. ಈ ಬಗೆಟ್ ಕ್ರಮದೆತ್ತೊಂದು ಭರತ್ ರಾಜ್ ಮಿತ್ತ ಕುತಂತ್ರ ಮಲ್ಪನ ಕಿಡಿಗೇಡಿಲೆನ್ ಪತದ ಕಾನೂನು ಕ್ರಮದೆತ್ತೊನ್ಯರ ಭಿನ್ನ ಐತೊಂದೇರ. ಬೊಂಬಾಯಿ, ಪೂನಾ, ನಾಸಿಕ್, ಡೆಲ್ಲಿ ಬೊಕ ದುಬೈಡ್ ಅಂಗಡಿಲು ಪುನ ಕೇಕ್ ಶಾಪ್ ಬ್ರೌನಿ ಪಾಯಿಂಟ್ ಇತ್ತ ಕುಡ್ಲೊಗ್ಲ ಕಾರ್ದಿತ್ತಂಡ. ಬ್ರೌನಿ ಪಾಯಿಂಟ್ ದ ಕುಡ್ಲಾ ಫ್ರಾಂಚೈಸನ್ ಕುಡ್ಲಾ ನಗರ ಕೊಡಿಯಾಲಬೈಲ್ದ MG ರೋಡ್ ಕ್ರಾಸ್ ರೋಡ್ ದ ಇಬ್ರೋಸ್ ಕಮರ್ಷಿಯಲ್ ಕಾಂಪ್ಲೆಕ್ಸ್ ದ ನೆಲಮಾಳಿಗೆಡ್ ಕುಡ್ಲದ ಮೇಯರ್ ಜಯಾನಂದ ಅಂಚನ್ ಉದಿಪನ ಮಲ್ತೇರ. ಮುಂಬೈ, ಪೂನಾ, ನಾಸಿಕ್, ಡಿಲ್ಲಿ ಬೊಕ್ಕ ದುಬೈಡ್ ಅಂಗಡಿಲು ಪುನ ಕೇಕ್ ಶಾಪ್ ಬ್ರೌನಿ ಪಾಯಿಂಟ್ ಇತ್ತ ಕುಡ್ಲಗ್ಲ ಕಾರ್ದಿತ್ತಂಡ. ಬ್ರೌನಿ ಪಾಯಿಂಟ್ ದ ಕುಡ್ಲಾ ಫ್ರಾಂಚೈಸಿ ಕುಡ್ಲಾ ನಗರ ಕುಡಿಯಾಲಬೈಲ್ದ MG ರೋಡ್ ಕ್ರಾಸ್ ರೋಡ್ ದ ಇಬ್ರೋಸ್ ಕಮರ್ಷಿಯಲ್ ಕಾಂಪ್ಲೆಕ್ಸ್ ದ ನೆಲಮಾಳಿಗೆಡ್ ಉದಿಪನಾಂಡ್. ಸಾಯಿ ಸಿದ್ದಿ ಯಜಮಾನಿಕೆದ ನಿತ್ಯಾನಂದ ಶೆಟ್ಟಿ ಮೇರನ ಬ್ರೌನಿ ಪಾಯಿಂಟ್ ಹೊಸ ಕೇಕ್ ಅಂಗಡಿನ ಮೇಯರ್ ಜಯಾನಂದ ಅಂಚನ್ ಉದಿಪನ ಮಲ್ತದ ಎಡೆಪು ಬೇಕಿಯರ.
ಪಂಪಿನ ಮಾಲಕರಾಯನ ನಿತ್ಯಾನಂದ್ ಸೆಟ್ರಲ ಅಂಚೆನೆ ಶ್ರೀಕಾಂತ್ ಪಂಪಿನ ರಡ್ಡು ಜನಲೈನ ಮೆಗ್ಗೆನಕ್ಲು ಅಂಚೆನೆ ಮಾಲಕೇರು ಪನೀರಾನಿ ಈ ಸಂದರ್ಭಗಳು ಯಾನ್ ಇಚ್ಛೆ ಹೊಡಪೆ ಅವೇನು ಈ ಪರಿಸರಡು ಎಡ್ಡೆ ಒಂಜಿ ಈ ಜನಕ್ಲೆಗೆ ಕೈಕೆಟಕ್ಕುನ ಒಂಜಿ ರೀತಿ ಮಲ್ತದೇರು ಅವು ಈ ಪರಿಸರಡು ಮಾದರಿ ಆದ ಎಡ್ಡ ರೀತಿ ನಡಪಾಡು ಪಂದ್ಯಾನ್ ಮುಕ್ತ ಈ ಪರಿಸರದ ದೇವರ ಪ್ರಾರ್ಥನೆ ಮತ್ತೊಂದು ಶುಭ ಹರಿಸರದಲ್ಲಿ ಕುಡ್ಲಡು ಬ್ರೌನಿ ಪಾಯಿಂಟ್ದ ಸುರುತ್ತ ಫ್ರಾಂಚೈಸಿ ಉಂದಾದಿತ್ತದ ಬೇತೆ ಬೇತೆ ನಮೂನೆದ ಕೇಕ್ ಬೊಕ್ಕ ಬ್ರೌನಿ ಮುಲ್ಪ ತಿಕ್ಕೊಂಡು ಲೈವ್ ಕಿಚನ್ ಬೊಕ್ಕ ಅಪಗಪಗದ ಉತ್ಪತ್ತಿ ಈ ಅಂಗಡಿದ ಇಸೇಸ ಆದುಂಡು ಡೈನಿಂಗ್ ಬೊಕ್ಕ ಸೆಲೆಬ್ರೇಷನ್ಗಳ ಅವಕಾಶ ಉಂಡು ಉದಿಪನಲೆಕ್ಕುಡು ಎಡ್ಡೆ ಕೊಡುಗೆ ಉಂಡೊಂದು ಸಂಸ್ಥೆದ ಆಕಾಶ್ ಮಾಹಿತಿ ಕೊರಿಯರ ಇದೊಂದು ಫಸ್ಟ್ ನಮ್ಮ ಬ್ರಾಂಚ್ ನಮ್ಮ ಓಪನ್ ಮಾಡ್ತೊಂದಿಲ್ಲ ನಮ್ಮ ಬ್ರಾಂಚಸ್ ನಮ್ಮ ಮುಲ್ಪ ಓಪನ್ ಮಾಡ್ತೊಂದಿಲ್ಲ ಕುಡ್ಲಡ್ ಒಂದು ಫಸ್ಟ್ ಬ್ರೌನಿ ಪಾಯಿಂಟ್ ಬ್ರಾಂಚ್ ದಾದ ಪಂಡ ಒಂದು ಮುಲ್ಪ ನಮ್ಮ ಪ್ರೀವಿಯಸ್ ಸರ್ಕಲ್ ಇದ್ದು ಕೋರಿ ರೊಟ್ಟಿ ಬಿಲ್ಡಿಂಗ್ ಐಬ್ರೋಸ್ ಕಾಂಪ್ಲೆಕ್ಸ್ ಒಂದು ಫಸ್ಟ್ ಫ್ಲೋರ್ ಅಂಚ ಮೂರು ಪಂಡ ಏನ ಪಂಡ ಇಂಕಲ ದಾದ ಸ್ಪೆಷಲ್ ಪಂಡ ಇಂಕಲ ಲೈವ್ ಕಿಚನ್ ಉಂಟು ಮುಲ್ಪ ದಾದ ಪಂಡ ನಮ್ಮ ಬ್ಯಾಕ್ ಸೈಡ್ ಕಿಚನ್ ಉಂಟು ಆ್ಯಂಡ್ ಫ್ರಂಟ್ ನಮ್ಮ ಮುಲ್ಪ ಅಂಚ ದಾದ ಪಂಡ ನಮ್ಮ ದಾದ ಮಾತ್ರ ಫ್ರೆಶ್ ಮಾಲ್ ಉಂಟು ಮಾಲ್ ತಿಕ್ಕೊಂಡು ಇಂಚಿದ ಫಸ್ಟ್ ಆಫರ್ ದಾದ ರೀತ ಪಂಡ ಟೇಸ್ಟ್ ಒಂದು ಟೇಸ್ಟ್ ಬೈ ಒನ್ ಗೆಟ್ ಒಂದು ಈತ ಅಂಚನೆ ಒಂದು ಹಾಫ್ ಕೆಜಿ ಕೇಕ್ ಇಟ್ಟು ಒಂದು ಬ್ರೌನೀಸ್ ನಮ್ಮದೀತ ಅಂಚನೆ ಇಂಕಲ್ನ ಸ್ಪೆಷಲಿಸ್ಟ್ ದಾದ ಪಂಡ ನಮ್ಮ ಬ್ರೌನೀಸ್ ನಮ್ಮ ಸ್ಪೆಷಲಿಟಿ ಸೊ ನಮ್ಮ ಮಸ್ತ್ ಟೈಪ್ ದ ಬ್ರೌನೀಸ್ ಉಂಟು ವಿತ್ ಪ್ಯೂರ್ ಬ್ರೌನೀಸ್ ನಮ್ಮ ರೈಟ್ ದಾಲ ಮಿಕ್ಸರ್ ಇದ್ದು ದಾಲ ಪ್ಯೂರ್ ಬ್ರೌನಿ ತಿಕ್ಕೊಂಡು ಅಂಚನೆ ಕೇಕ್ಸ್ ಎಲ್ಲ ಮಸ್ತ್ ವೆರೈಟಿ ಉಂಟು ಎಂಕಲ್ ಇಟ್ಟು ಪಂಡ ಮೂಸ್ ಕೇಕ್ ಅನ್ನೋದು ನಾವು ನಾರ್ಮಲ್ ಅದು ಒಳ್ಳೆ ತೆಪ್ಪುಜಿ ಕೇಕ್ಸ್ ಅಂಚೆ ಎಂಕಲ ಏನಂಚೆ ಮುಲ್ಪ ಟ್ರೈ ಮಾಡ್ತೊಂದಿಲ್ಲ ಅಂಚನೆ ನಮ್ಮ ಡೆಲಿವರಿ ಅಂಚೆಗೆ ನಮ್ಮ ಹೋಮ್ ನಮ್ಮ ಡೆಲಿವರಿ ಮಾಡ್ತೊಂದಿಲ್ಲ ಅರೌಂಡ್ ಇತ್ತು 3-4 ಕಿಲೋಮೀಟರ್ಸ್ ನಮ್ಮ ಫ್ರೀ ಹೋಮ್ ಡೆಲಿವರಿ ಉಂಟು ಅಂಚನೆ ಎಂಕಲ್ ಇತ್ತು ಝೊಮ್ಯಾಟೊ ಸ್ವಿಗ್ಗಿ ಅವಮದ ಬರೋದು ಬಟ್ ಎಂಕಲ್ನ ಲೆಕ್ಕ ಎಂಕಲ್ ಡೆಲಿವರಿ ಮಾಡ್ತೊಂದಿಲ್ಲ ವಿದೌಟ್ ಕಾಸ್ಟ್ ಫ್ರೀ ಹೋಮ್ ಡೆಲಿವರಿ ಮಾಡ್ತೊಂದಿಲ್ಲ ಅದ ಪಂಡ ಮುಲ್ಪ ಮಿತ್ತದ ಫಸ್ಟ್ ಫ್ಲೋರ್ ಸೆಲೆಬ್ರೇಷನ್ ಹಾಲ್ ಉಂಟು ಅಂಚನೆ ಡೈನಿಂಗ್ ಉಂಟು ನಮ್ಮ ಫುಲ್ ತಿನ್ಕೊಳಕ್ಲಿಗೆ ಅಂಚನೆ ಸೆಲೆಬ್ರೇಷನ್ ಮಾಡ್ಕೊಳಕ್ಲಿಗೆ ಸೆಲೆಬ್ರೇಷನ್ ಹಾಲ್ ವಿದೌಟ್ ಕಾಸ್ಟ್ ಫ್ರೀ ನಮ್ಮನ್ನ ಮುಲ್ಪ ಕಾಸ್ಟ್ ಇಚ್ಛಾಗ ನಮ್ಮ ಸೆಲೆಬ್ರೇಷನ್ ಮಾಡ್ಕೊಳ್ಳಿ ಅಂಚನೆ ಪಾರ್ಟಿ ಪರ್ಪಸ್ ನಮ್ಮನ್ನ ದಾದಾಕ್ಕೆ ಪಾರ್ಟಿ ಯೂಸ್ ಆಗ್ತದೆ ಮಾತು ಐಟಮ್ಸ್ ಮಾಡ್ಕೊಂಡು ಅಂಚನೆ ಕೇಕ್ಸ್ ಲೇರೆಗೆ ಮಾತಾ ಏನ ಮಾಡೋ ಕೇಕ್ಸ್ ವಾ ಟೈಪ್ಸ್ ಇಡ್ಬೋದು ಚಾಕ್ಲೇಟ್ ಇಡು ಅವ್ರು ಫ್ರೂಟೆಡ್ ಆವಡು ಇಲ್ಲ ವೆನಿಲಾ ಆವಡು ಬಟ್ ಎಂಕಲ ಸ್ಪೆಷಾಲಿಟಿ ಕೇಕ್ಸ್ ಉಂಟು ಮಾತಾ ಬದಿಕೊಂಡು ಬ್ರೌನಿ ಪಾಯಿಂಟ್ದ ಮನೀಶ್ ಖನ್ನಾ ಪಾತಿರ್ದು ಸಂಸ್ಥೆ ಕರಿನ 25 ವರ್ಷಲಡ್ದು ಬಗೆ ಬಗೆತ ಕೇಕ್ಲೆನು ಭಾರತದ ಬೇತೆ ಬೇತೆ ಕಡೆಟ್ ರುಚಿ ಪತ್ತಾದ ಇತ್ತೆ ಕುಡ್ಲಗ್ ಭಜ್ಯದಿತ್ತಂಡ ಜನವರಿ ಬೊಕ್ಕ ಕುಡ್ಲಡನ ಲಾತ ಶಾಖೆ ಸುರು ಮಲ್ಪನೊಂದು ಪಂಡೆರ. After 25 years of spreading sweetness in India and UAE, we are finally here in Bangalore city. We specialize in cakes, brownies and a lot of sweetness, customized cakes and everything. So I have with me Mr. Nityanand Shetty, who's a franchisee for Bangalore city, and we are planning after 2 months to expand more. We are planning to franchise stores and from January onwards, so you will see a lot more of Brownie Point in Bangalore as well as in the areas adjoining. Do let us know if you want some sweetness in your city or your town, and we are there for you. ಒತ್ತು ಮೇಯರ್ ಪೂರ್ಣಿಮಾ, ಕೆಪಿಸಿಸಿ ಕಾರ್ಯಂತರ ಮಿಥುನ್ ರೈ, ಕಾರ್ಪೊರೇಟರ್ ಲೀಲಾವತಿ, ಯಜಮಾನಿರ ನಿತ್ಯಾನಂದ ಶೆಟ್ಟಿ, ಬೆದ್ರ ಯುವ ಮೋರ್ಚಾ ಗುರುಕಾರ್ಯರು ಅಶ್ವಥ್ ಪಣಪಿಲ, ಯಜಮಾನಿರನ ಸಂಬಂಧದ ಅಜಿತ್ ಶೆಟ್ಟಿ, ಶ್ರೀಕಾಂತ್ ಪಾಲ್ದೊಂಡೇರ. ಸಂಸ್ಕಾರ ಭಾರತಿ ಕುಡ್ಲದ ನೆಲೆಟ್ ದೀಪಾವಳಿ ಕುಟುಂಬ ಮಿಲನವಕ ಕಲಾ ಸಂಘಟನೆಲೆಗೆ ಸಂಸ್ಕಾರ ಭಾರತಿ ಪುರಸ್ಕಾರ ಕುರ್ಪನ ಕಾರ್ಯಕ್ರಮ ಕುಡ್ಲದ ಪುರಭವನಡು ನಡೆತಂಡ. ಬಲೀಂದ್ರ ಲೆಪ್ಪು ಬೇತೆ ಬೇತೆ ಕಲಾ ಸಂಘಟನೆಲೆಗೆ ಸಂಸ್ಕಾರ ಭಾರತಿ ಪುರಸ್ಕಾರ ಕುರ್ಪನ ಮಾತ ಅಟ್ಟಣೆ ಆದಿತ್ತಂಡ. ಸಂಸ್ಕಾರ ಭಾರತಿ ಕುಡ್ಲದ ನೆಲೆಟ್ ದೀಪಾವಳಿ ಕುಟುಂಬ ಮಿಲನವಕ ಕಲಾ ಸಂಘಟನೆಲೆಗೆ ಸಂಸ್ಕಾರ ಭಾರತಿ ಪುರಸ್ಕಾರ ಕೊರ್ಪನ ಕಾರ್ಯಕ್ರಮ ಕುಡ್ಲದ ಪುರಭವನೋಡ್ ನಡೆತಂಡ. ಸಂಸ್ಕಾರ ಭಾರತದ ಪುರುಷೋತ್ತಮ ಭಂಡಾರಿ ಅಡ್ಡಿಯಾರ್ ಎತ್ಕೊಂಡರ ಬಲಕಿ ಮರಟತಿ ಬಿಲೆಪೊತ್ತಾದ ಬಿನ್ನೆರ್ನ ಒಟ್ಟು ಸಿರಿಕೆಡ್ ಕಾರ್ಯಕ್ರಮ ಉದಿಪನಾಂಡ್. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಡ್ ಗುರುಕಾರ್ಯರಾದ ಕರ್ತವ್ಯ ಅಕಿರಿಯನ ದಯಾನಂದ ಕತ್ತಲ್ಸಾರ್ ಬಲೀಂದ್ರಲೆತ್ತೆರ. ದಂಟರಜ್ಜಿ ಮದಿಬಲಾನಗ ಅಲಕದ ಹೊಟ್ಟೆ ಓಡಡು ಮಯನದ ಬಂಟು ಜಲ್ಲಡು ಆಜಿದಿಂತ ಬಲಿಕನೇರೆ ಮೂಜಿದಿಂತ ಪೊಲಿಗೊನೇರೆ ಆ ಜಾಲ ಬಲಿಕನಲ ಈ ಜಾಲ ಪೊಲಿಗೊನಲ ಬಲ್ಲಾ ಬಲೀಂದ್ರ. ಸಂಸ್ಕಾರ ಭಾರತಿ ಪ್ರಾಂತ್ಯ ಒತ್ತುಗುರ್ಕಾರ್ಯರ ಚಂದ್ರಶೇಖರ ಶೆಟ್ಟಿ ಮಲ್ಲಬಿನ್ನೆರಾದ ಪಾಲ್ದಿತ್ತೊಂದು ಪಾತ್ರಿಡ್ದು ಗ್ರಾಮ ಗ್ರಾಮಡು ಭಜನೆ ನಡಪಡು ನಮ್ಮ ಪರಿವಾರ ಆ ಬಗೆಟ್ ಪುಣೆವಡು ಇತ್ತೆ ಹಳ್ಳಿಲೆಗ್ಲ ಪೇಂಟಿದ ಗಾಳಿ ಬೀಜೊಂದುಂಡು ಅಂಚಾಯರ ಬಲ್ಲಿ ಸತ್ಯನಾರಾಯಣ ಪೂಜೆ ಓವೇ ಧಾರ್ಮಿಕ ಕಾರ್ಯಕ್ರಮ ಉಪ್ಪಡು ನಮ್ಮ ಜೋಕ್ಲೆನ್ಲೆ ತೊಂದು ಪೋವಡು ನಮ್ಮ ಧಾರ್ಮಿಕ ಆಚಾರ ನಂಬಿಕೆ ಒರಿಪಡೊಂದು ಪಂಡೆರ. ಹುಡುಗರು ಬಾಟ್ಲಿಯಲ್ಲಿ ಡ್ರಿಂಕ್ಸ್ ಹಾಕ್ತಿದ್ರು DJ ತಂಡದ ಹಿಂದೆ. ಇದು ಸ್ಪಷ್ಟವಾಗಿ ನೋಡಿದವರು ಇದ್ದಾರೆ. ಅವ್ರು ಹೇಳ್ತಾರೆ, ಎಂಥ ಯಾವ ಮಟ್ಟಕ್ಕೆ ನಾವು ಬಂದೆವು.
ಯಾರೋ ಇಬ್ಬರು ಹುಡುಗಿಯರು ಕುಣಿದ್ರು, ಅದೀಗ ಎಲ್ಲ ಕಡೆಗಳಲ್ಲಿ ಆಗ್ತುಂಟು. ಮುಂದಿನ ವರ್ಷಕ್ಕೆ ಯಾವ ಮಟ್ಟಕ್ಕೆ ಬರ್ಬೋದು ಅಂತ ನಾವು ಯೋಚನೆ ಮಾಡ್ತೇವೆ. ನಾವೆಲ್ಲ ಹಿರಿಯರು ಬೇರೆ ಬೇರೆ ಸಂಘಟನೆಯಲ್ಲಿ ಧರ್ಮ ಉಳಿಬೇಕು, ರಾಷ್ಟ್ರ ಉಳಿಬೇಕು ಅಂತ ಕೆಲಸ ಮಾಡುವವರು. ಅನೇಕ ದೇವಸ್ಥಾನಗಳಿವೆ ಸರ್, ಅನೇಕ ದೇವಸ್ಥಾನದ ಆಡಳಿತ ಮಂಡಳಿಯ ಸದಸ್ಯರಿದ್ದಾರೆ. ನಮ್ಮ ಕಣ್ಣಾರೆ ಈ ರೀತಿ ಆಗ್ತಾ ಉಂಟು, ನಾವೇನಾದರೂ ಮಾತಾಡ್ತೇವೆ? ಇದನ್ನು ಇವತ್ತಿನಿಂದಲೇ ವ್ಯಕ್ತಿ ಯಾಗಲಿಂದು ನೈಜ ರಾಷ್ಟ್ರ ಸೇವಕ ಅಂತ ನಾನು ಹೇಳ್ತೇನೆ. ವ್ಯಕ್ತಿಲಿ ನನ್ನ ಕರ್ತವ್ಯ, ನಾನು ಹೋಗಿ ನನಗೆ ಪೆಟ್ಟು ಬಿದ್ದರೂ ತೊಂದರೆ ಇಲ್ಲ, ಇದನ್ನು ಮಾಡಬೇಡಿ ಅಂತ ಹೇಳದಿದ್ದರೆ ಮುಂದೆ ಇದು ಯಾವ ದುರಂತವನ್ನು ಎದುರಿಸ್ತೇವೆ ಅಂತ ಯೋಚನೆ ಮಾಡಿ ನಾನು ಸಂಸ್ಕಾರ ಭಾರತಿಯಲ್ಲಿ ವಿನಂತಿಸುವುದಿಷ್ಟೇ. ಧಾರ್ಮಿಕ ಉಪನ್ಯಾಸಕರ ಶ್ರೀಕಾಂತ ಶೆಟ್ಟಿ ಉಪನ್ಯಾಸ ಕೊಡ್ದು ಕಾಂತಾರ ಸಿನಿಮಾದ ಭಾರಿ ಪುಗಾರ್ತೆ ಬೊಕ್ಕ ದೂರುನೇನು ದುಂಬುದಿದ್ದು ದುಂಬುರಿದು ಪಾತಿಡ್ದು ಕ್ಷೇತ್ರ ಕಟ್ಟೆರೆ ಬ್ರಹ್ಮಕಲಶಾಂದು ಮರ ಕಟ್ತಂಡಲ ಐಕ್ ಪ್ರಾಯಶ್ಚಿತ್ತ ಮಲ್ಪನ ಕುಲ್ನಮ ನುಪ್ಪುಡ್ದು ಈ ಪ್ರಕೃತಿ ಹಿಡ್ದು ನಮ್ಮ ಪುಟುತು ಬೈದ ಐಕ್ ಸೊಲ್ಮೆ ಸಂದಾವಡು ಪನ್ಪನ ನಂಬಿಕೆ ದಿವಂದ ಅಂದು ಪಂಡೇರ. ಜನರು ಕಲೆಯನ್ನ ಎಷ್ಟು ಆಳವಾಗಿ ಗ್ರಹಿಸ್ತಾರೆ ಅನ್ನೋದಕ್ಕೆ ಈ ಉದಾಹರಣೆಯನ್ನು ಕೊಟ್ಟೆ. ನೀವು ಯಾವ ಸಿಂಧೂ ನದಿಯಿಂದ ಇಂಡಸ್ನಿಂದ ಇಂಡಿಯಾ ಅಂತ ಹೇಳ್ತಿರೋ, ಅದೇ ಸಿಂಧೂ ನದಿಯಿಂದ ಹಿಂದೂವಿನಿಂದ ಹಿಂದುತ್ವ, ಹಿಂದೂ ರಾಷ್ಟ್ರ, ಹಿಂದೂಸ್ತಾನ ಅನ್ನುವ ಶಬ್ದ, ಇದೆಲ್ಲವೂ ಕೂಡ ಸಮಾನಾರ್ಥಕ ಅಂಶವನ್ನು ಹೊಂದಿರುವಂತಹ ಶಬ್ದಗಳು. ಇದರಲ್ಲಿ ಯಾವುದೇ ರೀತಿಯಾದಂಥ ಭೇದ ಭಾವವನ್ನು ನಾವು ಇಟ್ಕೊಳ್ಳಬಾರದು. ಅತ್ಯಂತ ಧೈರ್ಯದಿಂದ ಇದು ಹಿಂದೂ ರಾಷ್ಟ್ರ, ಹಿಂದೂ ಸಂಸ್ಕೃತಿ ಇಲ್ಲಿ ಉಳಿಬೇಕು, ಈ ಮಾತನ್ನ ಬಹಳ ಗರ್ವದಿಂದ ನಾವು ಹೇಳುವಂತ ದಿನಗಳು ಹತ್ತಿರ ಬಂದಿವೆ. ಬೇತೆ ಬೇತೆ ಆಜಿ ಕಲಾ ಸಂಘಟನೆಗಳಿಗೆ ಸಂಸ್ಕಾರ ಭಾರತಿ ಪುರಸ್ಕಾರನು ಅವಿತ ಮುಖ್ಯಸ್ಥರೇ ಕೊಡ್ದು ಮರ್ಯಾದೆ ಮಲ್ತ್ಯಾರ. ಸಾಮಾಜಿಕ ಕಾರ್ಯಕರ್ತರು, ಗೋರಕ್ಷಕರು, ಶಶಿಧರ, ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಒತ್ತುಗುರು ಕಾರ್ಯರು ಡಾಕ್ಟರ್ ಮನುರಾವ್, ಮಣಿಕೃಷ್ಣ ಸ್ವಾಮಿ ಅಕಾಡೆಮಿದ ಮುಖ್ಯಸ್ಥರು ನಿತ್ಯಾನಂದರಾವ್, ನಲಿಪು ಜಾನಪದ ಕೂಟ ಬಾರೆಪುಣಿತ ಸುಧೀರ್ ಬಾರೆಪುಣಿ, ಅರೆಹೊಳೆ ಪ್ರತಿಷ್ಠಾನದ ಸದಾಶಿವರಾವ್ ಅರೆಹೊಳೆ, ನೃತ್ಯಾಂಗಣ ಸಂಸ್ಥೆದ ರಾಧಿಕಾ ಶೆಟ್ಟಿಬಕ, ಸಂಸ್ಕಾರ ಭಾರತಿ ಕುಡ್ಲದ ಪದಾಧಿಕಾರುలు ಪಾಲ್ದಿತ್ತೊಂಡ್ಯರು. ಧಾರ್ಮಿಕ ಸಂಸ್ಕಾರ ಕೊರ್ಪುನ ನಾಟ್ಯ ಕಾರ್ಯಕ್ರಮಲು ಮೂರ್ತು ಬತ್ತಂಡ. ಒಡಿಪು ಬೊಕ್ಕ ಮಣಿಪಾಲ ಪೊಲೀಸ್ ಸ್ಟೇಷನ್ ಸುತ್ತುಡು ಬೇರೆ ಬೇರೆ ಕಂಡದಿನ ಸಂಗತಿ ನಡೆತದಂಡ. ಒಡಿಪು ನಗರದ ಗುಂಡಿಬೈಲ್ ಬೊಕ್ಕ ಮಣಿಪಾಲ ಸ್ಟೇಷನ್ ಸುತ್ತದ ದೊಡ್ಡನ್ನ ಗುಡ್ಡೆಡು ಕಂಡದೇರು. ಒಡಿಪು ಬೊಕ್ಕ ಮಣಿಪಾಲ ಪೊಲೀಸ್ ಸ್ಟೇಷನ್ ಸುತ್ತುಡು ಬೇರೆ ಬೇರೆ ಕಂಡಿದಿನ ಸಂಗತಿ ನಡೆತದಂಡ. ಒಡಿಪು ನಗರದ ಗುಂಡಿಬೈಲ್ ಬೊಕ್ಕ ಮಣಿಪಾಲ ಸ್ಟೇಷನ್ ಸುತ್ತದ ದೊಡ್ಡನ್ನ ಗುಡ್ಡೆಡು ಕಂಡದೇರ. ದೊಡ್ಡನ್ನ ಗುಡ್ಡೆದ ಒಂಜಿ ಕುಂಟದ ಅಂಗಡಿ ಬೊಕ್ಕ ಮೂಜಿ ಜನರಲ್ ಶಾಪ್ ಲೆಗ್ಲ ಕಲ್ವೇರು ಪೊಗ್ಗುದೇರ. ಅಂಗಡಿಲೆನ ಬೀಗ ಪೊಲಿತದ ಉಲಾಯಿ ನುರ್ಕಿನ ಕಲ್ವೇರು ಕಾಸು ಕಂಡದ ಪದ್ರಾಡ್ ಪಾಡ್ದೇರ. ಈ ಬಗೆಟ್ ಒಡಿಪು ಬೊಕ್ಕ ಮಣಿಪಾಲ ಪೊಲೀಸ್ ಸ್ಟೇಷನ್ ಲೆಡ್ ಕೇಸ್ ಪಾಡ್ದಂಡ. ಶ್ರೀ ಅಮೃತೇಶ್ವರ ಯಕ್ಷಗಾನ ಪ್ರತಿಷ್ಠಾನ ವಾಮಂಜರು 6ನೇ ವರ್ಷದ ಗೌಜಿಡಿತದ ನವವರ್ಷೋತ್ಸವ ಕಾರ್ಯಕ್ರಮ ವಾಮಂಜರು ಅಮೃತೇಶ್ವರ ದೇವಸ್ಥಾನದ ರಜತಾದ್ರಿ ಸಭಾಭವನೋಡು ನಡೆತಂಡ. ಅಮೃತೇಶ್ವರ ದೇವಸ್ಥಾನದ ಪ್ರಧಾನ ಪೂಜೆ ಮಲ್ಪನ ಬಾಲಕೃಷ್ಣ ಭಟ್ ನವವರ್ಷೋತ್ಸವ ಉದಿಪನ ಮಲ್ತಿರ. ಶ್ರೀ ಅಮೃತೇಶ್ವರ ಯಕ್ಷಗಾನ ಪ್ರತಿಷ್ಠಾನ ವಾಮಂಜುರದ ನವವರ್ಷೋತ್ಸವ ಕಾರ್ಯಕ್ರಮ ವಾಮಂಜರು ಅಮೃತೇಶ್ವರ ದೇವಸ್ಥಾನದ ರಜತಾದ್ರಿ ಸಭಾಭವನೋಡು ನಡೆತಂಡ. ಅಮೃತೇಶ್ವರ ದೇವಸ್ಥಾನದ ಪ್ರಧಾನ ಪೂಜೆ ಮಲ್ಪನ ಬಾಲಕೃಷ್ಣ ಭಟ್ ನವವರ್ಷೋತ್ಸವ ಉದಿಪನ ಮಲ್ತ್ಯಾರ. ಎಡ್ಡೆ ಕೆಲಸ ಮಲ್ಪನಗ ಎಡ್ಡೆಗಳಿಗೆ ಮುರ್ದು ಬರುಡು. ಈ ಎಡ್ಡೆಗಳಿಗೆ ಅಮೃತೇಶ್ವರ ಯಕ್ಷಗಾನ ಪ್ರತಿಷ್ಠಾನಗೂ ಒದಗದು ಬೈದಂಡ ಅಂಚಾದ ಈ ಎಡ್ಡೆ ಕಾರ್ಯಕ್ರಮ ಮಲ್ಪರೆ ಸಾಧ್ಯ ಆತನದ್ದು ಬಾಲಕೃಷ್ಣ ಭಟ್ರು ಪಂಡ್ಯರ. ವರ್ಮ ಸಂಖ್ಯೆದ್ದು ಮಲ್ಲ ಸಂಖ್ಯೆನೇ ಇಜ್ಜಿ ಪಣದು ಜ್ಯೋತಿಷ್ಯ ಶಾಸ್ತ್ರ ಅನ್ಪುಂಡು ದೇಗೆ ವರ್ಮ ಬರೆಂಡ ಕೂಡ 10 ಬರೆಯೋಡು ನಾಂಡ ಒಂಜಿ ಸುರುಟು ಬೈದಂಡು 0 ಸುರುಟು ಬೈದಂಡು ಅನ್ನದವರ ಮಲ್ಲ ಸಂಖ್ಯೆ ಪಂಡ ನವಮ ಪಂಡದು ಶಾಸ್ತ್ರಗಾರಿ ತೀರ್ಮಾನ ಮಲ್ತು ಬಂತೇರಿ. ಐಕೋಸ್ಕರವಾದ ನವಮ ವರ್ಷ ಅವತ್ತೊಂದೆ ಈ ಸಮಯ ಬಹಳ ಪ್ರಶಸ್ತವಾಯಿನ ಚಿತ್ರ ನಮ್ಮ ಒಡೆಯನ ಒಂಜಿ ಸಮಯಗೆ ಧಾರ್ಮಿಕ ನಾಯಕರ ಮೂಡು ಜಪ್ಪು ಗುತ್ತು ಸತೀಶ್ ಶೆಟ್ಟಿ ಪಾತ್ರದ ದೇವೇರ್ನ ಆಶೀರ್ವಾದಡು 6ನೇ ವರ್ಷಾಚರಣೆ ಮಲ್ಪರೆ ಸಾಧ್ಯ ಅಂಡ್ ಈ ಪ್ರತಿಷ್ಠಾನದ ಒಟ್ಟಿಗೆ ತಾನು ಏಪಲ ಉಪ್ಪು ಎಂದು ಪಂಡಿರ. ವಿದ್ಯಾವಂತರಾವಡು
ಕಲೆಟ್ ಉತ್ತುಂಗ ಮಟ್ಟಕ್ಕೆ ಬೋರ್ಡ್ ಪನ್ಪಿನಂಚಿನ ಆ ಉದ್ದೇಶನದಿ ಒಂದು ಆರ್ನ ಆ ಕಲಾ ಪ್ರತಿಭೆನ ಆರು ತೋಜ ಒಂದು ಆರು ಕಲ್ತದಿನಂಚಿನ ವಿದ್ಯೆನ ನಮ್ಮ ಜೋಕುಲೆಗೆ ಕಲ್ಪಾದ ಇನಿ ನಮ್ಮ ಊರ್ದ ಜೋಕುಲು ಈ ಯಕ್ಷಗಾನದ ತರಬೇತಿನ ಪಡೆ ಒಂದು ಯಕ್ಷಗಾನದ ಒಂದು ರಂಗ ಪ್ರವೇಶ ಮಲ್ತದ ಮಿತ್ತದ ದಿನಟು ಅಕಲ್ನ ಸ್ಥಾನಗೂ ಅಕಲ್ನ ವಿದ್ಯಾಭ್ಯಾಸಗೂ ಅಕಲ್ನ ಆ ಮಾತುಗಾರಿಕೆಗೆ ಬಾಯಿಡ್ದಾದ ಮಾತ ಪಾತೆರ ಅವಕಾಶ ದೇವರು ಎಡ್ಡ ರೀತಿಯಲ್ಲಿ ಒದಗವೇರ ಅವನ ಅಕಲ್ನ ಜೀವನ ಪೂರ್ತಿ ದೇವರು ಕೊರ್ನ ಆಯುಷ ಮಟ್ಟ ಎಡ್ಡ ರೀತಿಯಲ್ಲಿ ನಡೆದು ಬರಡು ಪನ್ಪಿನಂಚಿನ ಆ ರಡ್ಡ ಕಾರ್ಯಕ್ರಮ ಮಲ್ಪವನಂಚಿನ ಚಿತ್ತರಂಜನ್ ದಾಸ್ ಶೆಟ್ಟಿ ಕಿರಣ್ ಪಕ್ಕಳ ದೇವಸ್ಥಾನದ ಆಡಳಿತ ಭಕ್ತೇಸರರು ನಾಗರಾಜ ರೈ ಪ್ರತಿಷ್ಠಾನದ ಗುರ್ಕಾರ್ಯರು ದೀಪಕ್ ಶೆಟ್ಟಿ ಬಕ ಮಾತಾ ಪದಾಧಿಕಾರಿಗಳು ಪಾಲ್ಗೊಂಡಿರು. ಕಟೀಲು ಮೇಳದ ಭಾಗವತಿರು ಶ್ರೀನಿವಾಸ ಬಳ್ಳಮಂಜರೆಡ್ದು ಭಾಗವತಿಕೆ ಕಲ್ತೊಂದುಪ್ಪುನ ಸಂಸ್ಥೆದ ಜೋಕ್ಲೆಡ್ದು ರಂಗ ಪ್ರವೇಶ ಪೂರ್ವರಂಗದ ಪದಕುಲು ಬಕ ಸಂಸ್ಥೆದ ನಾಟ್ಯ ಕಲ್ಪನಕ್ಲೆಡ್ದು ಪೂರ್ವರಂಗದ ಪ್ರದರ್ಶನ ನಡೆತಂಡು. ಯಕ್ಷಗುರು ರಾಕೇಶ್ ರೈ ಅಡ್ಕಾಮಿರೆಡ್ದು ನಾಟ್ಯ ಕಲ್ಪನಾ ಸಂಸ್ಥೆದ ಹಿರಿಯ ವಿದ್ಯಾರ್ಥಿಲನ ರಂಗ ಪ್ರವೇಶುಡು ಕೃಷ್ಣಂವದೆ ಜಗದ್ಗುರು ಯಕ್ಷಗಾನ ನಡೆತಂಡು. ಅಖೀರಿಗೆ ಅಮೃತ ಸೋಮೇಶ್ವರ ಬರೆತಿನ ಕಾಯಕಲ್ಪ ಪ್ರಸಂಗದ ಆಟ ಮೂಡ್ದು ಬತ್ತಂಡು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.